ಕಾರ್ಲಾಗ ಪಾರುಂಡು ಅಂಚ ಕಾರ್ಲಾಗ ಪಾರಪ್ಪಿದ್ದಾಡು ರೆಡಿ ಆತ ಆಸ್ಪತ್ರೆ ಪಾರುಂಡು ಕಣ್ಣಲ್ಲಂಜಿ ಬೇನೆ ಅಂಚ ಆಸ್ಪತ್ರೆ ಬಿದ್ದಾಡು ಪೂರ ರೆಡಿ ಆಂಡು ಅಲ್ಲಿ ತಾಂಡ ವೀಡಿಯೋ ಮಲ್ಪೆ ಇಚ್ಚಿನ ವೀಡಿಯೋ ಮಲ್ಪುಜಿ ಎನ್ನ ಮಗೆ ರೆಡಿ ಆಯ್ತೆ ಬೈಕ್ ಉಂತೊಂದು ಬಾರಿ ಖುಷಿ ಪೇಟೆ ಒಪ್ಪುನಾಂಡ ಅಂಡ್ ರೆಡಿ ಅದಂತೊಂದೆ ಗಾಡಿ ಬಾಲೆಲ್ಲ ದುಂಬತ್ತ ನಡತೊಂದು ರೋಡ್ ಉಂಟು ಕುಲ್ಲಾರ್ಲ ಅಪ್ಪಜಿ ಗಾಡಿಡು ನೀರು ಪೂರ ರೋಡ್ ಉಟ್ಟಿ ಬರೋದುಂಡು ಚಿದಂದು ಲಬ್ಬರ್ ತೊಟ್ಟುಂಡು ಕಂಡು ಚಂಡ ಬಲ್ ಬಲ್ ನಮ್ಮ ಮಗ ನಂಜ ಅವಸ್ಥೆನಿ ಪ್ಯಾಂಟ್ ಚಂಡಿ ಅಪ್ಪನ ಪೋರ್ಚ್ ಬಲ ಎಟ್ಟಿ ಮೀನು ಸೂಪರ್ ಮರುವೈ ಮೀನು ಮಲ್ಲ ಮೀನು ಮಾಂಜೆ ಡುಲ್ಲ ಮಾರ್ಕೆಟ್ ಬತ್ತ ಅಂದಾಗ ಬಸ್ ಕಂಡ ಬಟ್ಟೆ ಬರೋದುಂಡು ಪಾರ ಹೆಜ್ಜೆ ಮುಲ್ಕೊಂತ ಹೋದ ತರಕಾರಿ ಪೂರ ದೆತ್ತೊಂದೆ ಅಂಡು ಎಟ್ಟಿದೆ ತಂದ ಒಂದು ಅರ್ಧ ಕೆ ಜಿ ತಾತು ತಂದೇನು ಫ್ರೈ ಮಲ್ಪುಗ ನಮ್ಮ ಎಟ್ಟಿ ಫ್ರೈ ಮಲ್ಪುಗ ನೀವು ಪೂರ ಕ್ಲೀನ್ ಮಲ್ತು ನೋಡು ಫಸ್ಟಿಗೆ ಎಂತ ಜಪ್ಪ ವೇತದ ಮಲ್ಲ ಒಂದು ಬಂಡದು ಇನ್ನಂತ ಎಲ್ಲೇ ಸೈಜ್ ಎಟ್ಟಿ ಇಟ್ಲೆ ಮೀಸು ಪ್ರೂ ಒಂಜಿ ಪೂ ಕಟ್ಟಲಿ ಆತದ್ದು ಉಂಟು ಇಲ್ಲಿ ಮುಂಚೆ ಉಂಟು ಮಲ್ಲೆ ಎಟ್ಟಿಗೆ ಆಜುನುದ್ದಿಗೆ ಕೆ ಜಿಗೆ ಅಪ್ಪು ದಕ್ಕುಚ್ಚಿ ಆಜುನುದ್ದಿಗೆ ಕೆ ಜಿ ಒಂದು ಎಲ್ಲಿ ಎಟ್ಟಿ ಬರ್ತಾ ತಿಂಗಳು ಅರ್ಧ ಕೆ ಜಿ ಸೂಪರ್ ಹಾಕ್ಕೊಂಡು ಮೀನೆಂಚ ಫ್ರೈ ಮಲ್ಪ ಅಂಚನೆ ಎಟ್ಟೆ ಫ್ರೈಲ ಮಲ್ಪೋಡು ತುಪ್ಪು ಒರ್ಲುಂಡು ಒಂದು ಎಟ್ಟಿ ಫಸ್ಟ್ಗೆ ಒಂದು ಒನಸ್ ಮಲ್ಪೊಂಡ ಗಟ್ಟಿ ಇಡೋರು ಒನಸ್ ಮಲ್ತು ನೋಡು ರಿಪೇರಿ ಅನ್ಪ ಸುಮಾರು ಕೊಡ್ತಾಪ ಮತ್ತೆ ಅಂಚನೆ ಒಂಜಿ ಕತ್ತಿದೆ ತೊಂದೆ ಅಂಚನೆ ಒಂದು ಎಲ್ಲ ಬನಾಲೆ ತೊಂದೆ ಪೋಯ್ ನಮ್ಮ ರಿಪೇರಿ ಅಂತ ಫಸ್ಟ್ ಮಾತ್ರ ಗಟ್ಟಿ ಒನಸ್ ಮಲ್ಪೊಂಡು ಈ ತುಂಡತ್ತ ರಿಪೇರಿ ಮಲ್ಪರ ಸುಮಾರು ಕೊಡ್ತಾಪ ನಾನು ಒತ್ತಿ ರಿಪೇರಿ ಮಲ್ಪಡತ್ತ ಅದೇ ನಮ್ಮ ಮಗ ನಮ್ಗೆ ಅನ್ಯಾಯ ಒಂದೊಂದು ಪೂರ ಹೋಯ್ತು ದಕ್ಕೊಂದಿಲ್ಲಿ ಪೋಯ್ ರಿಪೇರಿ ಅಂತ ಅರ್ಥ ರಿಪೇರಿ ಅನ್ಪಗ ಮುಂಚೆ ಬೆತ್ತಣ ಈ ಪುಚ್ಚಲ್ಲಿ ನಮ್ಮ ಬುಡೊಂದು ಇಜ್ಜ ಪೂರ ನಿಕ್ಲೆ ನಾ ಒಟ್ಟು ವಾಟರ್ ಉಂಟು ಕಚ್ ಮಲ್ಪರ ಮುಂಚೆ ಕ್ಲೀನ್ ಮಲ್ಪೋಡು ಮಲ್ಲ ಎಟ್ಟಿ ಎಣ್ಣಂತ ಸುಲಭ ಅಪ್ಪನ ಎಲ್ಲಿ ಎಟ್ಟೆಂಡು ಚೂರು ಬಂಗ ದಿಪ್ಪು ಅಪ್ಪ ಬಲ ಕ್ಲೀನ್ ಮಲ್ತ ನೋಡು ಪೂರ ಕ್ಲೀನ್ ಮಲ್ತದು ದೀಕಾ तव फ्राय लायक आपण तव फ्राय ला आपण अप्पू चिकिट मग बला इंच बला मित्त बला ಆಯ್ತಾ ನನಗೆ ಪುಚ್ಚಿಲ್ಲ ರಾಗ ಒಂದುಂಟು ಪದ್ಯ ಒಂದುಂಟು ಆಯ್ಕಡೆ ಇಂಕ್ಲೆ ಕೊರ್ಪು ಜಾನ್ ಅಂದಪ್ಪು ಮಿನಿಯನಾಗಲಿ ಮಿನಿಯ ಅಂದು ಮಿನಿಯ ಗಿರ್ಪುಲ ಮಗ ರಬರ ಪರಿಪಿರ ಅನ್ಪುಗ ಬೊಕ್ಕ ಬರ್ಸ ಅರ್ಪುಣತೆ ರಬರ ಪರಿಪಿರ ಅನ್ಪುಡ್ತೆ ಪಿದಾಡಿ ಕ್ಲೀನ್ ಅಂತಂದ ಬುರ್ಚಿ ಬಿಲ ಬುರ್ಚಿ ಮಗ ಬುರ್ಚವೇ ಪಾಪ ಬಾಬು ಹೆಲ್ಪ್ ಮಾಡ್ವಿ पूरा आयंदक्का तुझे पवे निंचे बत्तन
ಅರ್ಧ ಚಮಚ ಮಂಜಳ ಪುಡಿ, ಲಿಂಬೆ ರಸ ಒಂತೆ ಪಾಡದು, ಯಾರು ಕೈಯೆಲ್ಲ ತೆಡು ಮಾಡೋದಿಲ್ಲ ಒಂತೆ ಅದ ಚಿಕನ್ ಇಂದು ಮೀನಿಂದ ಮಸಾಲ, ಕೆತ್ತಿಲ ಪಾಡೋಲಿ ಕೆತ್ತಿ ಇತ್ತಿಂದ ಎಲ್ಲ ಕೆತ್ತಿ ಇಚ್ಚಿಕೊಂಡು ಇಂಚನಿ ಮಿಕ್ಸ್ ಮಾಡ್ತುಂಗ ಮುಖ ತೂದು ಮಿಕ್ಸ್ ಮಾಡ್ತೀನಿ ನಾನು. ಚೂರು ನೀರು ಪಾಡ, ಚೂರು ಯಾವ ನೀರು ಮಸಾಲ ಮಿಕ್ಸ್ ಆಡತ್ತಾ. ಒಂದು ಅರ್ಧ ಗಂಟೆ ಬುಡ್ಕ ಪಿದೆ ಇತ್ತನ ಫ್ರಿಜ್ ಜನಕ್ಕೆ ಪಿದೆ ಇಲ್ಲ ದಿಯೋಲಿ ಯಾನು ಅಂತ ಕೊಟ್ಟು ಫ್ರಿಜ್ ದೀಪೆ ಮಸಾಲ ಲಾಯ್ಕ್ ಅಂಡ್ 10 ದಿಪ್ಪನೆ ಇಕ್ಕು ಫ್ರಿಜ್ ಎತ್ತು ಕೊನತ್ತ ಎಣ್ಣೆಲ್ಲ ಕಾಯಿ ನಿಲ್ಲಲು ಅದು ದೂರ ದಿಂಚು ಪಾಡ ಬಂದ ಎಣ್ಣೆ ದಾಗುತ್ತೆ ನೆಕ್ಸ್ಟ್ ರತ್ನ ಚಾನ್ಸ್ ಮುಗಿಸ್ಕೊಂಡು ಟ್ರೈ ಮಾಡ್ಲಿ ಎತ್ತಿದ ಫ್ರೈ ಅಲ್ಲ ಮಿಕ್ಸಿಡ್ ಪಾಡಲ್ಲ ಎಣ್ಣೆ ರಕ್ತಿಲ್ಲ ಮೇಕಂತ ಆಯ್ತಾ ಹೋದ್ನೆಲ್ಲ ಪಾಡೋದು ಸರಿನಾ. ಬಾಬಾ ಬಾಬಾ ತಿನ್ನಲಿ ಮುಳ್ಳಿದ್ದು ಬಾಬಾ. ಹಾಂ ಹಾಂ ಮಿಮ್ಮಿ ಹಾಂ ಮಿಮ್ಮಿ ಕೈ ತಡ್ಬೇಕಾ ಕೈ ಮಲ್ತಾಡ ರೇ ಕೊರ್ಪೆ ಕೈ ಮಲ್ತಾಡು ಕೊಟ್ಪೇನು ಮತ್ತೆ ಇದೇ ಕೊರ್ದಿಲ್ವ ಕೀರೆ ಕೊಡ್ತೀನಿ ಇದೇಗಿಂದೆ ಕೊನದ್ದನ್ನಕ್ಕ ಹಾಂ ಅಂದನ್ನು ಕೊರ್ಪು ಆಡು ಕಾಯಿಡು ఎత్తి ఫ్రై రెడీ అండి. ఎత్తి క్రిస్పీ పడుతుంది సూపర్ అండి. ఇట్లా రించిన ట్రై మల్పి ఇష్ట లైక్ మల్పి